ಪಿದೆ ಬರ್ಲಿ. ಈರ್ನ ಟಂಗೆ ಬರ್. ವಿಚಾರ. ಇದು ಬಾಬಾ ಗುಂಗೆತೆ, ಇದು ಬಾಬಾ ಗುಂಗೆ, ಬಾಬಾ ಗುಂಗೆ, ನಮ್ಮ ಗುಂಗೆ. ಇಲ್ಲ, ಹಣ್ಣು ಇಂಚಾಲ್ಪುಲೆ ಈರ್ ಮಲ್ಪುಲೆ ಪೋಡಿ ಏರಿಯಾ. ಹಾಯ್, ನಮಸ್ತೆ, welcome back my YouTube channel. ಭಲೆ, ಇನಿ ದಾದ ಗೊತ್ತುಂಡೆ ಸ್ಪೆಷಲ್ ಅದೊಂಜಿ ನಮ್ಮೊಂಜಿ ನಮ್ಮ ಕುಡ್ಲದ ರೆಸಿಪಿ ಮಲ್ಪುಗ. ದಾದ ಗೊತ್ತುಂಡೆ, ಕಾಂಡೆ ಎಂಕ್ ಕಾಂಡೆ ಚಾಕ್ ಡಿಫ್ರೆಂಟ್ ಅದೊಂಜಿ ತಿಂಡ್ರೆ ಮಲ್ಪುಗ ಅಂದ್ ಆಸೆ ಆಂಡ್. ಮಾತ ಐಟಮ್ಸ್ ಇತ್ತುಜಿ. ಯಾನ್ ಹಸ್ಬೆಂಡ್ ಕೋಡೆ ರಾತ್ರಿ ಇಡೆ ಕಂಡ್ರೆ ಪಂದಿತ್ತೆ. ದಾದ ಪುರಂದು ಯಾನ್ ನಿಕ್ಲೆಗ್ ತೋಜಪಾವೆ. ಬೊಕ್ಕ ಒಂಜಿ ದಾದ ಮಲ್ಪುನು ಅಂದ್ ಪನ್ಪೆ ತೂಲೆ. ಬಲೆ, ನಿಕುಲ್ಲ ಇಲ್ಲಡಿ ಐಟಮ್ಸ್ ಇತ್ತುಂಡ ಬೇಗ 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 ಮಾತ ರೆಡಿ ಮಲ್ಪುಲೆ. ಯಾನ್ ಸ್ಟಾರ್ಟ್ ಮಲ್ಪುನಾಗ ನಿಕುಲ್ಲ ಸ್ಟಾರ್ಟ್ ಮಲ್ಪುಲೆ, ಓಕೆ? ದಾದ ಗೊತ್ತುಂಡೆ, ಕುಡ್ಲದ ಕುಡ್ಲದ ಮ್ಯಾಂಗ್ಳೂರ್ ಗೋಳಿಬಜೆ ಮಲ್ಪುಗ. ಬಲೆ ಬಲೆ, ಸ್ಟಾರ್ಟ್ ಮಲ್ಪುಗ ಗೋಳಿಬಜೆ ಹುಡ್ಕ. ಹಾ ಹಾ, ಬಲೆ, ನೆಕ್ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್ ದಾದ ಪೂರ ಅಂದ್ ತೂಕ ಬಲೆ. ತಾರಾಯಿ, ಜೀರಿಗೆ, ರಡ್ಡ್ ಹಸಿಮೆಣಸು, ಕರಿಬೇವಿನ ಸೊಪ್ಪು, ಶುಂಠಿ, ಇಂಚಿನ ರಡ್ಡ್ ಕಪ್ ಮೈದಾ, 2 ಟೇಬಲ್ ಕಡಲೆ ಹಿಟ್ಟು, 2 ಕಪ್ ಮೈದಾ ಹಿಟ್ಟು, 2 ಟೇಬಲ್ ಸ್ಪೂನ್ ಕಡಲೆ ಹಿಟ್ಟು, 1 ಕಪ್ಪು ಕೊಜಪ್ಪು. ಬೊಕ್ಕ ನಮ್ಮ ಕಟ್ಟು ಮಲ್ದಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ಗ: ಜೀರಿಗೆ, ಕಾಯಿಮುಂಚಿ, ಕರಿಬೇವಿನ ಸೊಪ್ಪು, ಶುಂಠಿ, ತಾರಾಯಿ, ಪೆರೆದಿನ ಪೂರ ಬಾಕಿ. ಅಡಿಗೆ ಸೋಡಾ ಪಾಡೊಂದುಲ್ಲೆ. ನೆಕ್ಸ್ಟ್ 2 ಟೇಬಲ್ ಸ್ಪೂನು ಸಕ್ಕರೆ ಆಂದು ಪುಳಿಯಾಕಂಡೆ. ಬೊಕ್ಕ ರುಚಿಕ್ ತಕ್ಕ ಉಪ್ಪು ಪಾಡ್ಗ. ಯಾನ್ ಕಲ್ಲುಪ್ಪು ಪಾಡೊಂದುಲ್ಲೆ. ನಮ ಮಿಕ್ಸ್ ಮಲ್ತುದು ಅರ್ಧ ಗಂಟೆ ದೀಕ. ಇಂದೆ ಈ ಅದ ಕುಪ್ಪೊಡು ಇಂಚ ಪತ್ತುನ ತೆಪ್ಪೊಡು ಇಂಚ. ಇಂದೆ ಮಸ್ತ್ ನೀರು ಮಲ್ಪೊಚ್ಚಿ, ಮಸ್ತ್ ದಪ್ಪನ ಮಲ್ಪೊಚ್ಚಿ. ಇಂಚ ಕಲತುದು ಒಂಜಿ ಅರ್ಧ ಗಂಟೆ ದೀಕ. ಜಾಸ್ತಿಲ ದೀವೊಲಿ ನಿಕ್ಲೆ, 1 ಗಂಟೆಲ ದೀವೊಲಿ. ಲಾಸ್ಟ್ ನೆಕ್ಕೆ ಯಾನ್ 2 ಟೇಬಲ್ ಸ್ಪೂನ್ ತಾರದೆಣ್ಣೆ ದೆತೊಂದೆ. ತಾರದೆಣ್ಣೆ ಮೈತ್ದ್ ಮಿಕ್ಸ್ ಮಲ್ತ್ ದೀಕ. ನುಪ್ಪು ಗರಿಪಾನಗ ಲೇಟ್ ಆಂಡ್. ಗೋಲಿ ಬಜೆತ ಬೇರಡ್ ಪಕ್ಕ ಪಕ್ಕ ಅರಿಬಾರ್ದು ಬೇರೆ ದೀವೊಡು. ಗೋಲಿ ಬಜೆ ತಿನರೆ ಚಟ್ನಿ ಮಲ್ಪುಗ. ಚಟ್ನಿಗೆ ಕಾಯಿ ಮುಂಚಿ, ಶುಂಠಿ, ಉಪ್ಪು, ಬೆಳ್ಳುಳ್ಳಿ, ಕರಿಬೇವಿನ ಸೊಪ್ಪು, ತಾರಾಯಿ ಪೂರ ಕಡೆದು ಚಟ್ನಿ ಕಡೆ. ಬಾರಿ ಒಂಜಿ ಶೋಕುದ ಚಟ್ನಿಲ ರೆಡಿ ಆತುಂಡು. ತಾರದೆಣ್ಣೆ ಬೆಚ್ಚ ದೀತೆ. ಎಣ್ಣೆ ಕಾಯ್ದುಂಡು, ಗೋಲಿ ಬಜೆ ಬುಡ್ಕ. ಯಾನ್ ಇಂಚ ಒಂಜಿ ಚಮಚ ಪತ್ತೊಂದೆ ಸ್ಪೂನು, ನೆಟ್ಟೆಡ್ಡೆ ಈಸಿ ಆಪುಂಡು. ಲೇ ಗೋಲಿ ಬಜೆ ರೆಡಿ ಆತುಂಡು ದಾದ ತೂಪೆರೆ ಬಲೆ ತಿಂಕ. ಎಂಚಿನ ಅವು? ವಾ, ಗುಂಗೆ ಬೈದಿನಿ ಕಲ್ಲಿಲ್ಲಡಿ. ಶುಭ, ಗುಂಗೆ ಬೈದುಂಡು. ಉಂಡಿಯ ಬಾಬಾ ಅಲೆ ಮೂಲು ತಿನಿಯೇ. ಕೊಟ್ಟೆ ಮೀನು ಕಣದೇರೆ, ಮಸಾಲೆ ಪೂರ ಪೊತ್ತುದಾಂಡ್. ಮಾತ ಮಸಾಲೆ ನಮತ್ತ ಕಡೆರೆ ಬಾಡ್ಗ. ಬೊಕ್ಕ ಕೊಟ್ಟೆ ಮೀನು ಮಲ್ತ ಕಜಿಪ್ ಮಲ್ಪುಗ. ಕಜಿಪು ಕೊದ್ದೆರೆ ದೀತೆ. ನೀರುಳ್ಳಿ, ಶುಂಠಿ, ಕಾಯಿ ಮುಂಚಿ, ಟೊಮೆಟೊ, ಟೊಮೆಟೊ ಬರ್ಚಿ ಒಂದು ಮೂಜಿ ಬಗೆನು ಪೂರ ಒಟ್ಟಿಗೆ ಕೈಟ್ ನಮಕ್ ಮಿಕ್ಸ್ ಮಲ್ತದು ಅರೆಪ್ಪುಗ ಪಾಡೋಡು. ಒಂಚೂರು ಮಿಕ್ಸ್ ಮಲ್ಪೊಡು. ಮುಂಚಿ, ಕಾಯಿ ಮುಂಚಿ, ಶುಂಠಿ ಪೂರ ಕೈಟ್ ಎಡ್ಡೆ ಮಲ್ಪೊಡು. ಎಂಚಿನ ಪೊಜೆಂಗುಂಡು ಮನ್ಪೆರ್ ಅಂಚ ಮಿಕ್ಸ್ ಮಲ್ಪೊಡು. ಇತ್ತೆ ಅನ್ ಒಂತೆ ಕೊದ್ದೊಂದು ಮನ್ನಗ ಒಂದೇನು ಪಾಡೋಡು. ಅರೆಪ್ಪು ಪಾಡ್ಗ. ಮೀನು ಪೂರ ಮಲ್ತದು ಬತ್ತೆ. ಅದೇ ರಡ್ಡು ತೆತ್ತಿಲ ಉಂಡು. ಓಕೆ, ಅರೆಪು ಕೊದ್ದೊಂದುಂಡು. ಮೀನು ಪಾಡ್ಗ, ಮೀನು ಪಾಡ್ಗ. ನಾವು ಬಾಲೆಗ್ ನುಪ್ಪು ಕೊರ್ಕ. ಕೊಡ್ಡೆ ಕಜಿಪು. ತಿಂತೆ. ನಾ ಮಿಮ್ಮಿ. ಹಾಂ, ಅವು ಏರು ಇಂಚಿ ತಿರ್ಕಿಗೆ ಇಂದೇ. ಆಯ್ತಾ ಪೊಪ್ಪ ಚೋಕುಂಡ. ಭಾರಿ ದುಂಬುಂಡು. ಎನ್ನ ಮಾತ ಬೇಲೆ ಆಂಡ್. ಬಾಲೆಗ್ ನುಪ್ಪು ಪೂರ ಕೊರ್ದಾನ್. ಬಾಲೆ ಇನ್ ಶಾಲೆ ಪೋಪು ಚಿತ್ತೆ. ಅಂಚ ಗಂಟೆ ಒಂಜಾಂಡ್. ಮಾತ ಬೇಲೆ ಆಂಡ್. ನಾನು ಎಡಿಟಿಂಗ್ ಪೂರ ಮಲ್ಪರೆ ಉಂಡು. ಮಸ್ತ್ ಬೇಲೆ ಉಂಡು. ಆಯ್ತು, ಎಡಿಟ್ ಎನ್ನ ಬಾಲೆದ ಉಪದ್ರ ಪೂರ ಉಂಡು. ಶಾಲೆ ಪೋಯಿಜಿಡ ಇಂಚೆನೆ ಭಯಂಕರ. ಮಂಡೆಡ್ ಲಾಗಿನು, ಮಂಡೆಡ್ ಕುಲ್ಲುನು, ಬೆರಿಟ್ ಕುಲ್ಲುನು, ಇವುವೆ ಉಪದ್ರ. ಅಂಚ ಭಾರಿ ದೊಂಬುಂಡು, ಚುಟೀ ಉಂಡು. ಪಿದಾಯಿ ತೂಯೆರೆ ಆಪುಜಿ. ಓಕೆ, ಇನಿತ ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಏರ್ ಪೂರ ಆತುಜರ್ ಪೂರ ಎಲ್ಲ ಸಬ್ಸ್ಕ್ರೈಬರ್ ಆಲೆ. ಓಕೆ, ಎಲ್ಲ ತಿಕ್ಕಿದ. ಬಾಯ್ ಬಾಯ್ ಮಲ್ಪುಲೆ. ತಿಂತ ಅತ್ತ ಬತ್ತಳು. ಬಾಯ್ ಮಲ್ಪುಲೆ, ಬಾಯ್. ತಿಂದ ಅತ್ತ. ಬಾಯ್ ಮಲ್ಪುಲೆ. ಇತ್ತ ಬತ್ತಲಾರೆ. ಬಾಯ್ ಮಲ್ಪುಲೆ. ಮಾ. ಬಾಯ್ ಬಲ್ಲೆ, ಫಸ್ಟ್ ಬಾಯ್ ಬಲ್ಲೆ. ಬಾಯ್. ಎನ್ನ ಮಗಕ್ ಟಿಂಟಣ ಟಿಯಾನ ಟಿಯಾನ ಅಂದೊಂಜಿ ಕಾರ್ಟೂನ್ ಬರ್ಪುಂಡು ಚಿಂಟು ಟಿವಿಡ್, ಭಾರಿ ಇಷ್ಟ. ಸುಮಾರು ದಿನೊಡ್ದು ಬೊಕ್ಕ ಇತ್ತೆ ಮಧ್ಯಾಹ್ನ 1 ಗಂಟೆ ಪಾಡು ಪಾಡೊಂದುಲ್ಲೆ. ದುಂಬು ಮಧ್ಯಾಹ್ನ 1 ಗಂಟೆಗೆ ಇತ್ತೀನಿ, ಬೊಕ್ಕ 8 ಗಂಟೆ ಪಾಡ್ದೇರು ರಾತ್ರಿ. ರಾತ್ರಿ ಐದು ಬೊಕ್ಕ ತೂತುಜಿ ಸುಮಾರು ದಿನ ಆಂಡ್. ಇತ್ತೆ ಪಾಡ್ದೇರು. ಎನ್ನ ಮಗಕ್ ಭಾರಿ ಇಷ್ಟ ಉಂದು ಚಾನಲ್, ಉಂದು ಕಾರ್ಟೂನ್ ಚಿಂಟು ಟಿವಿಡ್.